ಹಾಯ್ ಹಲೋ ನಮಸ್ತೆ ಕನ್ನಡ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೇರಿಗಳ ಸ್ವಾಗತ ಏನು ರೆಡಿ ಆತ ದೂರ ಬಂಡ ಇನಿ ಅಡೋದ ಕಂಬಳ ಅಂಚಾದ ಪೊಪ್ಪ ಬರ್ಪೆ ಬಂತೇರು ಪೊಪ್ಪ ಪ್ರತಿಯೊಂದು ಕಂಬಳಗಳ ಪೋಪೇರು ಅಡೋಯ್ಗಂದತ್ತು ಪ್ರತಿಯೊಂದು ಕಂಬಳಗಳ ಪೋಪೇರು ಅಂಚಾರ್ನ ಬೀಡದ ಅಂಗಡಿ ದೀಪೇರು ಪ್ರತಿಯೊಂದು ಕಂಬಳ ಅಂಚಾದ ಇನಿ ಅಡವೆಗೆ ಬರ್ಪೆ ಬಂತೇರು ಫಸ್ಟ್ ಅವರ ಬಂಡೇರು ಇಲ್ಲ ಗೊಣಸು ಬರ್ಪೆ ಅಂದ ಕುಡೋರ ಬಂಡೇರು ಬುರ್ಚಿ ಅವಳು ಅಂಗಡಿ ಬುಡ್ದು ಹುರಿ ಎಪ್ಪುನು ಅಂಚ ಬುಡ್ದು ಬೋರೆ ಸಮ ಪೂಜಿ ಬರ್ಪುಜಿ ಬಂಡೇರು ಒಣಸಿಗೆ ಒಣಸ್ ಬುರ್ಚಿ ಬಂಡೇರು ಬೆತ್ತದಲ್ಲ ಪತ್ತೊಂಬಲ್ಲೆಂದು ಅಂಚದು ಯಾನ್ ಕೂರಿ ಸುಕ್ಕ ಮಲ್ತೆ ಬಕ ಹಸ್ಬೆಂಡ್ ಹೋಟೆಲ್ದ ಚಪಾತಿ ಮಲ್ತ್ ಕಣಬೆ ಬಂಡೇರು ಚಪಾತಿ ಬನ್ನ ತೆಲ್ಕೆ ಅರ್ಪುಣಿ ಇಂಕ ಕೋಡೆ ನಿಕುಲ್ ತೂತಾರೆ ಯಾನ್ ಮಲ್ದಿರ ಚಪಾತಿ ಏನು ಚಾತಂಡು ಅಂಚದು ಹಸ್ಬೆಂಡ್ ಬಂಡೇರು ಈ ಮಲ್ತಿನ ಚಪಾತಿ ಬೊಟ್ಟು ಚಪ್ಪೆ ಯಾನ್ ಹೋಟೆಲ್ದ ಕಣಬೆ ಬಂಡೇರು ಐಕೋಸ್ಕರ ಸುಕ್ಕ ರೆಡಿ ಮಲ್ತಿತ್ತೆ ಚಪಾತಿ ನನ್ನ ಬತ್ತದಾವಡು ಮಗೆ ಚಾಪರೊಂದುಲ್ಲೆ ಏಪವು ಕುಲ್ದೆ ಒಂದು 5 ಗಂಟೆ ಕುಲ್ದೆ ಆಜರೆಕ್ಕೆ ಪೋರೆ ಆ ಗಂಟೆ ಆಜಾಡ್ ನಾನು ಮೀದು ಪಿದಾಡೋಡು ತುಚ್ಪವೆ ನನ್ನ ಮಗನ ತೂಲೆ ಗಹನ್ ಆಯ್ಜಾ ಹಾಂ ಬರ್ಪು ಜನಯಿ ಮುಖದ ಆದ ಮಾರೇ ನೀನು ಅವಸ್ಥೆ ಬೇಗ ತಿನ್ನು ಬಲೆ ಕೋರಿ ಸುಕ್ಕ ನಾನು ಟಿಫಿನ್ ಪಾಡೋಡು ಕೋರಿ ಸುಕ್ಕ ಎಂಜ ತಿನ್ಪೇನಂದು ಗೊತ್ತುಜಿ ಫುಲ್ಲು ಡ್ರೈ ಅದು ಗೊತ್ತುಡು ಕೋರಿ ಸುಕ್ಕ ಕೋರಿ ಸುಕ್ಕ ಫುಲ್ಲು ಡ್ರೈ ಆತಡ ಈನ ಮಲ್ಕೊಂಡು ಗೊತ್ತಾ ಒಂದಿಜ್ಜಿ ತುಕ್ಕ ಅವಳು ಮೀನು ಅನ್ನದಲ್ಲ ಇತ್ತನ ಗೀತೊಂಡ್ರೆ ಪನ್ಪ್ಯಾನ್ ಗಸಿ ಮೀನಿ ಚಪಾತಿಗೆ ಫುಲ್ಲು ಡ್ರೈ ಆತಡ ಒಂಜಿ ಟಿಫಿನ್ ಪಾಡ್ದ ಮುರದ ಐಸ್ ಕ್ರೀಮ್ದ ನೆಕ್ ಪಾಡೋಡ ಈ ಟಿಫಿನ್ ಪಾಡೋಡ ಅಂದ್ ಗೊತ್ತುಜಿ ಈ ಟಿಫಿನ್ ಒಂದು ತೆಪಿನಿ ಈ ಟಿಫಿನ್ಗೆ ಪಾಡೋದು ಈ ಟಿಫಿನ್ಗೆ ಏನು ಪಾಡೋದಿಲ್ಲ ಈತು ಕೋರಿ ಸುಕ್ಕ ಪತ್ತೊಂದಾನೆ ಆ್ಯಕ್ಚುಲಿ ಎಂಗ್ಲಿನಿ ವೆಜ್ ಮಲ್ಪರೆತ್ತ ನಾನು ಮೂಜಿದ ವೆಜ್ ಅಂದಿತ್ತನು ಮೂಜಿದ ವೆಜ್ ಅಂದಿತ್ತನು ನೆಕ್ ಒಂಜಿ ತುಂಡು ಮುಂಚಿ ಪಾಡ್ದ ನಮ್ಮ ದೂರಂಡಲ ಒಂಜಿ ವಸ್ತು ಕೊನೋನಗ ಅವು ಈನ ಕಜ್ಜಿಪಾಡೆ ಏನಲ್ಲ ಒಂಜಿ ಮುಂಚಿ ಪಾಡು ಕೊನೋಡು ದೇಬಂಡ ಕುಲೆ ತಾಸೆ ಬುರ್ಜಿ ಐಕ ಒಂಜಿ ಕೆಲವು ಪೊಯ್ಯದ ಕೊಡು ಕೆಲವು ಪಿದೆದ ದುಷ್ಟ ಶಕ್ತಿ ಬರ ಇಂಚೂರು ಆಸೆ ಪಾಡು ಐಕೋಸ್ಕರ ಇಂಚ ಮಲ್ಪು ನಿಕುಲ ಮಲ್ಪುವರ್ ನಾನು ಎನ್ವೆ ಪಂಡ ತುಳು ಜನಕ್ಕೆ ಅವು ಗೊತ್ತುಂಡು ಅಂಚ ಮಲ್ಪು ಇರೇಪಲ ಒಕ್ಕ ಗೊತ್ತು ಜೇಂಕೆ ಎಸ್ ನನ್ನ ಟಿಫಿನ್ ರೆಡಿ ಅಂಡು ಬಾಯಿ ಮಾತ್ರ ಫುಲ್ಲು ಜಾಂದು ಫುಲ್ಲು ಟಿಫಿನ್ ರೆಡಿ ಅಂಡು ಎಲ್ಲ ಸಂಡೇ ಎಲ್ಲಂಜಿಲ್ಲ 2 ದಿನ ಬಿಡೋಡು 2 ದಿನ ಬಿಡೋಡು ಸೋಮವಾರ ಒಂಜಿ ಮಾತೆಲ್ಲ ಕಾಪುನಂಚಿನ ಒಂಜಿ ನಿರೀಕ್ಷೆದ ದಿನ ಬೈದನು ಒಂಜಿ ಲೆಕ್ಕಡ್ ಸೋಮವಾರ ಏನ ಬರ್ಡೇ ಆಡೆ ಸೋಮವಾರ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪುಜಿ ಆಯ್ನಾತ್ ದೇವರ ಧ್ಯಾನ ನಮ್ಮ ಮಾತೆಲ್ಲ ಇಪ್ಪುಗ ದಯಪಂಡ ಆನೆಂಜಿ ಭೂಮಿಡೊಂಜಿ ಶಕ್ತಿ ಇಪ್ಪುಡು ಐಕೋಸ್ಕರ ಮಾತೆರ್ಲ ಒಂಜಿ ದೇವೇರ್ನ ಭಕ್ತಿಡು ನಮ್ಮ ಪ್ರಾರ್ಥನೆ ಮಲ್ತದು ದೇವೇರ್ನ ಒಲಿಸಾಗ ಬನ್ನದು ನಾನು ಚಪಾತಿ ಕನವಡ ಹತ್ರ ಹಸ್ಬೆಂಡ್ ಚಪಾತಿ ಕಲ್ತದ್ದು ಪ್ಯಾಕ್ ಮಲ್ತದ್ದು ಬೊಕ್ಕ ನಮ್ಮ ಸೀದಾ ಕಮಲಾಗ ಪಪ್ಪಿ ಹಾಯ್ ಅಬ್ಬಿ ಏನಾ ಅಂದ ಉಪುರ ಅಂದೆ ಚಪಾತಿ ಉಂಡು ಹಾಂ ಅಲ್ಲಿಂಟು ಚಪಾತಿ ತೆಗೀವಾ ಏತು ಚಪಾತಿ ಉಂಡಿಯೇ ಇರುವ ಚಪಾತಿ ಉಂಡಿಗೆ ನೆಟ್ ಪಪ್ಪಲ ಬೊಕ್ಕೊಂದು ಜನ ಫ್ರೆಂಡ್ ಉಳ್ಳೇರು ಅಂಚಾದ ಅಕ್ಲೆಗ್ ಏತ್ ಐನ ಯಾವ ಚಪಾತಿ ಏತದಿ ಅವಡಿ ಚಪಾತಿ
ಏತು ದಿಯೋಡು ಹಾಂ ಪದ್ರಾಡ್ ದಿಯರ ಪಂಡೀರ್ ಒಕ್ಕ ಒರಿನ ಇಡೇಗ್ ದೀಕಾ ಚಪಾತಿ ನೆಟ್ಟು ಕಾಣದಿರ ಫುಲ್ ಬೆಚ್ಚ ಉಂಡು ಚಪಾತಿ ವಾ ಸೂಪ್ ಮಾಡಿ ಕಟ್ಟಿಕೊಡ್ತೇವೆ ಖುಷಿ ಅಂಡಿ ಇಂಚ ಉಂಡು ಚಪಾತಿ ಬಂಡ ಯಾನ್ ಮಲ್ಲಿನ ಕೂಡ ಚಪಾತಿ ತೂತಾರತ್ತೆ ಎತ್ತಲ ಆಗಿದ ಚಪಾತಿ ತುಲೆ ನೆಟ್ಟೆಪ್ಪುಡು ನೆಟ್ಟಲ್ಲಿ ಯಾನೀರ 12 ಅಂಡ ಇಲ್ಲಿ ಕಳ್ಳ ಪಿರ್ಯಾನ ಅಂತೆ 12 ಅಂಡ 8 ಗೆತ್ತಿ ಹೊಡ್ಯಾನ 2 3 4 5 6 7 8 ಬಾರಿ ಬೆಚ್ಚೋಡು ಇತ್ತೆತ್ತೆ ಮಲ್ತೀನ ಎಂಗ್ಲೊಂದು ಎಲ್ಲಿಯ ಹಾಟ್ ಬಾಕ್ಸ್ ಇತ್ತು ನಾವು ಏನು ಅತ್ತಿಗೆ ನಡೆ ಕೊಡ್ತೆ ಹೌದಾ ನೀವು ಕಜ್ಜಿ ಪೂರಿ ಇತ್ತು ನಾನು ಚಡೆ ಕೊಡ್ತೆ ಮತ್ತೆ ಏನು ಮಲ್ಲ ಹಾಟ್ ಬಾಕ್ಸ್ ಇಡೇ ದೀವಡಾಂಡ ಹಾಂ ಟೈಮ್ ಮಾಡತ್ತ ಟೈಮ್ ಆಯ್ತಾ ದೀಪದಿ ಯಾರವ ಮೀನ್ಸ್ ಹಾಂ ನೀತೆ ಬಾಲಿಗೆ ಒಂಚೂರು ಪಡೈತೆ ಬಾಲಿಗೆ ಬೆಚ್ಚನೆ ಇದ್ದಿತ್ತೆ ಆಯ್ನ ಇತ್ತೆ ಆಯ್ನಿ ಓ ತಿಂಡಿ ಪುರ ತಿಂದ್ರೆ ನಾನು ಅವ್ರು ಹೋದು ಇಡೀ ತಿರ್ಗನಾಗ ತೀರ ದೂಡಾಪುಡು ಆಯ್ಕೆ ಅನ್ ಬತ್ತದಿ ಮೀಯಡಂದು ಆಯ್ ಮೀ ಪದಿಸಿ ಟ್ಯಾಗ್ ಎಂಗ್ಲಾ ആണ് నేను రిక్కింగ్ అలా ఏ ఫోటోకి చదవకి 12 ಟೆನ್ಷನ್ ಯಾವಾಗ ವಾಪು ಜಲ್ದಿ ತೋ ಟೆನ್ಷನ್ ಏಕೊಣಕ ಕಿಪ್ತದೀತೆ ಮುರಾನಿ ಬೆಳ್ಮನ್ ಜಾತ್ರೆಗೆ ತೊಂದಿನ ಯಾನ್ ದಿಯರ್ನ ಇಷ್ಟ ಇಜ್ಜಾಣೆಂಕ್ ಪಿರೋಜಿಗೆ ಬಿತ್ತ ದೀದಿತ್ತೇನು ಅವು ದೇತೊಂದುಲ ವೇಸ್ಟ್ ಆಡು ದಾಯಬಂಡ ಒಂದು ಅವು ತಿಕ್ಕಾಯರ ಅಪ್ಪುಜಿ ಮುಲ್ಪ ಮಸ್ತ್ ತಿಕ್ಕಾಯರ ಬಂಗೊಂಡು ಐಕೋಸ್ಕರ ನಾನು ಒಂದು ದಿಯೆ ಎಂಕ್ ದಿಯರ್ ಇಷ್ಟ ಇಜ್ಜಾಂಡು ರಡ್ಡರ್ಸಲ್ಲಿ ದೆತ್ತು ದಿಯೆ ನನ್ನ ಹಸ್ಬೆಂಡ್ನ ನೆರಡ್ಯಾಂಡ್ ಅರೆಗಿ ಉದ್ದೋದ ಕೆಪ್ತ ದೀಪ ಪ್ರಮಾಣ ಇಷ್ಟ ಎಂಕ್ ಇಷ್ಟ ಇಜ್ಜಿ ಸಿಂಪಲ್ ಡೇ ಪೋಯಿಂದು ಅಂಚ ಇತ್ತೆ ನೆರಡೇಡು ಸಾರ ಮಸ್ತ್ ನೆರಿಯರ್ ಅಂಚ ಒಂದು ದಿಯೆ ಮಾತೆಲ್ಲ ದೀಪರ್ ನಿಕ್ ದಿಯರ ಅಪ್ಪುಜಿ ಅಂಚಿ ಇಂಚಂದು ಅಂಚ ಅದೊಂದು ದಿಯೆ ಎಡ್ಡೆ ತೋಜಿನ ಒಂಜಿ ಕಮೆಂಟ್ ಮಲ್ತ್ ಮಲ್ಲೆಲ್ಲ ಆಯ್ತು ತೋಜನ ಒಂದು ನನ್ನ ಪೋಪಿನಿ ಹಸ್ಬೆಂಡ್ಲ ಬಿಡ್ತಾಡಿಯರ್ ಬಟನ್ ಹಾಕ್ಲ ಬರೋದು ಲೇರು ಓನರ್ ಇಲ್ಲದ ಒಟ್ಟಿಗೆ ಪೋಪಿನಿ ಅಂಚ ಕ್ಲಿಪ್ನಾಗ ಎಂಕ್ ವೀಡಿಯೋ ಮಲ್ಪನೆ ಸಮಾಪಿಸಿ ಅದಕ್ಕೋಸ್ಕರ ಕಂಬ್ಲಾಗ ಪೋದು ಯಾನಿಗ್ಲಿಗೆ ತಿಕ್ವೆ ಮಾತಾಡ್ಲ ಕಮಲ ಬಲೆ ಕಮಲ ನೋಡಿ ಬಲೆ ಕಮಲ ತೋಲೆ ಸಪೋರ್ಟ್ ಮಾಡ್ಪ್ಲೆ ಕಲರ್ ಆರೆಂಜ್ ಪುರಲ್ಲ ಆರೆಂಜ್ ಮಲ್ದಿನಿ ತೂಕಪ್ಪ